ಸುರುಗೆ ತೊಯ್ಪೆ ಯಾನು ಬರೆದಲ ತೊಯ್ಪೆ ಭಾರಿ ಕಷ್ಟ ಅದನ್ನು ಸತ್ಯ ಅಂತ ಇಂಗ್ಲೀಷ್ ಅನ್ಲೆ ಅಂತ ಕಷ್ಟ ಆದಿಜಿ ತುಳು ಬರೆಯರ ಭಾರಿ ಕಷ್ಟ ಅಂತ ತುಳು ಪಾತ್ರೆ ಸುಲಭ ಬಟ್ ಬರೆಯರ ಮಾತ್ರ ಕಷ್ಟ ಉಂಟು ಮುಂದೆ ಅಪ್ಪನಿಗೆ. ಒಂದು ತುಳಿ ನಮ್ಮ ತುಳು ಲಿಪಿ ನೆಟ್ ಸಾಧಾರಣ ಪೂರ ಭಾಷೆಲ್ಲ ಮಿಕ್ಸ್ ಆದುಂಡು ಕನ್ನಡ ತಮಿಳು ತೆಲುಗು ಮಲಯಾಳಂ ಇಂಗ್ಲೀಷ್ ಸಹ ಉಂಡು ನೆಟ್ ಪಂಡ ನಮ್ಮ ಭಾಷೆ ಅಂಚನೆ ತುಳು ಭಾಷೆ ನಮ್ಮ ಆತ ಭಾಷೆಗಳ ಅಪ್ಪೆಂದು ಬನೋಲಿ ತುಳು ಅಪ್ಪೆಂದು ಲೆಪ್ಪೋಲಿ ತುಳಿ ತುಳಿ ಮೂಲು ತೆಲುಗು ಭಾಷೆ ಅವು ದಾ ಬರೆ ಅವು ಕಾನಿಜ ಅದು ಅಕ್ಷರ ಮಾತ್ರ ಬೇತೆ ಬೇತೆ ಉಂಡು ತುಳಿ ನೆಟ್ಟು ಬಾ ಅವರ ಬೇತೆ ಡಾದ ಅಕ್ಷರ ಲಾ ಪನ್ಪುನವು ಕನ್ನಡದ ಲಾನಿ ಬೊಕ ಎಸ್ ತುಳಿ ಉಂಡು ಎಸ್ ತಮಿಳು ತೆಲುಗು ಮಲಯಾಳಂ ತುಳಿ ಎಸ್ ಎಸ್ ಪಂಡವು ಟಾನ್ ಅಂಚ ಪೂರ ಭಾಷೆಲ್ಲ ಮಿಕ್ಸ್ ಆದುಂಡು ಅಂಚನೆ ತುಳುನು ಪಂಡ ತುಳುಲ ಬಾಕಿದ ಭಾಷೆದೊಟ್ಟಿಗೆ ಉಪ್ಪುಂಡು. ಸತ್ಯ ಪನೊಡುದಂಡ ಆ ಈ ಕಲ್ಪೆಯನ್ನು ಇಂಕ 4 ದಿನ ಪಡಂಡು ಪಂಡ ಆತು ಕಷ್ಟ ಉಂಡವು ತುಯ್ಯರೆ ತಾರೆ ಗೊತ್ತಿರ ತುಳು ಆಪುಂಡು ನಿಕುಲ್ಲ ತೂಲಿಗೆ ತುಲಿ ಅಂದಾಜು ಆಪುಂಡು ಅಂದು ನೆಟ್ ಆ ಈ ಬೊಕ್ಕ ಕಾಕ ಗಗ ಉಂಡು ಬೊಕ್ಕ 1 2 10 ಮುಟ್ಟ ಉಂಡು ಅವಳು ಒಂಥರ ಹಿಂದಿ ಅಕ್ಷರ ತುಯ್ಲೆಕ್ಕ ಆಪುಂಡು ನೆಟ್ಟು ನೆಟ್ ತುಲಿ ಪೂರ ಭಾಷೆ ಎಲ್ಲ ಬೊಕ್ಕ ಅವು ಕೀ ಬಾ ಕೆಲವು ಹಿಂದಿದ ಉಂಡು ಏನು ಪಂಡೆ ತಮಿಳು ತೆಲುಗು ಪೂರಲ್ಲ ಉಂಡು ಮಿಕ್ಸ್ ಆದುಂಡು ನಮ್ಮ ಭಾಷೆಲ್ಲ ಅಂಚೆನಿ ಪೂರ ಭಾಷೆದೊಟ್ಟು ಮಿಕ್ಸ್ ಆದುಂಡತೆ ಪಂಡ ಮಾತಿರ್ನ ನೆಟ್ಟಲ್ಲ ನಮ್ಮ ತುಳು ಒಂಜಿ ಭಾಷೆ ಖಂಡಿತ ಉಂಡಿ ಅವು ನಮ್ಮ ಕೆಲವು ಸರ್ತಿ ಅರ್ಥ ಸೇಮ್ ಉಪ್ಪುಂಡು ಕೆಲವು ಸರ್ತಿ ಬೇತೆ ಉಪ್ಪುಂಡು ಇಜ್ಜಿಂದಿತ್ತನ ತುಳು ಒಂಜಿ ಇಜ್ಜಂದನ ನಿಂದು ಹೆಜ್ಜೆ ಪಂಡ ಭಾರಿ ಪುರಾಕದ ಭಾಷೆಂದೇ ಪನೊಲಿ ತುಳುವೇರೊಂದು ಒಂಜಿ ಡೈನಾಸ್ಟಿಲ್ ಎತ್ತನತ್ತೆ ದುಂಬು ನಾನು ಮೂಲ ಬರೆದು ಕಲ್ತೊಂದುಲ್ಲೆ ಆ ಆ ಈ ಬರೆಯೊಂದುಲ್ಲೆ ಒಂಥರ ಹಿಂದಿ ಬರೆಯಲಿಕ್ಕಲ್ಲ ಆಪುಂಡು ಕೆಲವು ಸರ್ತಿ ಅಮ್ಮ ಮುಟ್ಟ ಕಲ್ದೆ 1 2 10 ಮುಟ್ಟ ಕಲ್ದೆ ನೆಕ್ಸ್ಟ್ ಒಂತೆ ಪ್ರಾಕ್ಟೀಸ್ ಮಲ್ತೊಂದು ಪಂಡ ಬೊಕ್ಕ ಬರೆಯರ ಆಪುಂಡು ಯಾನ್ ತುಳುತ್ತ ಲಿಪಿನಿಗ್ಲೆ ದಾಯಿ ತೊಯ್ಪ ಒಂದಂದು ನೆಟ್ಟು ಬೊಕ್ಕ ಪನ್ಪೇನು ದಾಯೆ ನಮ್ಮ ತುಳುಕು ರಾಷ್ಟ್ರ ಮಾನ್ಯತೆ ತಿಕ್ಕಂದು ಲಿಪಿ ಇಜ್ಜಿಂದ ಅನ್ಪುನ ಒಂಜಿ ಕಾರಣ ಹೋಗಿ ಅಂಡ ಇತ್ತೆ ಲಿಪಿಲ ಉಂಡು ಹಿಡ್ದು ಬೊಕ್ಕ ಪಂಡೊಂದು ಕೆಲವು ಶಾಸನಲಿಟ್ಟು ಪೂರ ಇಂಚಿನ ಒಂಜಿ ಅಕ್ಷರలను ಪುದು ತೂದುಪ್ಪರು ಅವು ತುಳು ಲಿಪಿಯೇ ಅಪ್ಪ ಏರಿಗ್ಲ ಆತೊಂಜಿ ಗೊತ್ತಿತ್ತಿಜಿ ಇತ್ತೆ ಪೂರ ತುಳುಟು ಬರೆಪೇರು ಕತೆ ಬರೆಪೇರು ದುಂಬೂರ ಕತೆ ಕವನ ಪೂರ ಬರೆಯೊಂದಿತ್ತುನು ತುಳು ಭಾಷೆಡ ಅನ್ಲ ಅವು ಲಿಪಿ ಮಾತ್ರ ಕನ್ನಡ ಬರೆಯೊಂದಿತ್ತುನು ಇತ್ತೆ ತುಳುಟ್ಟಿ ಬರೆಯರ ಮಲ್ಪೇರು ಅಂಡ ಕಲ್ತನಗ್ಲೆ ಮಾತ್ರ ಗೊತ್ತುಪಾತೆ ನಿನ್ನ ತುಳುನು ಬಜಿ ಪಾತೆರಂದ್ರೆ ಭಾರಿ ಈಸಿ ಆಪುಂಡು ನಂಗೆ ಪ್ರತಿಯೊರಿಲ ಇಲ್ಲೇ ಬಾಲೆಡ್ದಿಂಜಿ ಇಂಚಿ ಬತ್ತಿನಗಳು ಪೂರ ತುಳು ಪಾತೆರುವೆರು ಬರೆಯರ ಮಾತ್ರ ಭಾರಿ ಕಷ್ಟ ಉಂಡು ನಿನ್ನ ತೂನಗ ಅಂದಾಜು ಆಪುಂಡು ನಿಕುಲು ಇಂಚ ಬರೆಯರ ನಿಕುಲು ಕಷ್ಟ ಆಪುಂಡು ಇಜ್ಜ ದಯಮಲ್ತ್ ಕಮೆಂಟೆಡ್ ಪನ್ಲೆ ಯಾನಂತೂ ಬರೆದು ಕಲ್ತೆ. ಮರಣಿ ವಿಶ್ವನಾಥನ್ನಾಗ ತುಳು ಲಿಪಿನ ಓದ್ಯಾರ ಕೊರಿ ಆರು ಸರಾಗ ಆರ್ದು ಅಮ್ಮ ಅಹ ಮುಟ್ಟ ಓದಿರು ಬೊಕ್ಕದುನಾಗ ಅವು ಕನ್ನಡ ಬರೆದಿತ್ತೀನಿ ನಾನು ಓದೊಂದು ಓದ್ತೀನಿ ಆತ ಎಂಕ್ಲಿ ಭಾರಿ ಆಶ್ಚರ್ಯ ದಾನಿ ಮೇರು ಆತ ಫಾಸ್ಟ್ ಓದೋದು ಒಂದುಲ್ಲೇರುಂದು ಬೊಕ್ಕ ತೋಜವರು ನೆಟ್ಟು ಕನ್ನಡಲ ಬರೆದುಂಡು ಅತ್ತ ಒಂದು ಅಂಚ ಕನ್ನಡಲೆ ಬರೆದಿತ್ತು ನೆಡ್ದಾರೆ ಓದಿರ ಬರೆಯಾರ ಬರ ಸುಲಭ ಆಪುಂಡು ಇಂಗ್ಲೀಷ್ ಇಡ್ಲ ಉಂಡು ಆಯ್ತಾ ಅಂಚ ಏನಿಡ್ತಾರೆ ನಿಕುಲ್ಲ ಟ್ರೈ ಮಲ್ಪಲಿ ಬರೆಯಾರ ತುಲೆ ಇಂಚ ಉಂಡು ಒಂದು ಇಂಚನೆ ಬರೆಯಲಿ ನಿಕುಲ್ಲ. ತುಳು ಪಂಚ ದ್ರಾವಿಡ ಭಾಷೆಲೆಡು ಒಂಜಿಗೆ ಪಂಚ ದ್ರಾವಿಡ ಭಾಷೆ ಪಂಡ ಉಪ್ರ ಕನ್ನಡ ತಮಿಳು ತೆಲುಗು ಮಲಯಾಳಂ ಬೊಕ್ಕ ನಮ್ಮ ತುಳು ದ್ರಾವಿಡ ಪಂಡ ನಂಗೆ ದ್ರಾವಿಡ ಭಾಷೆ ಪಂಡದ ನಮ್ಮನ್ನು ದ್ರಾವಿಡ ಇರು ಅನ್ಪೇರು ದಾಯಿ ಪನ್ಪೇರು ನಮ್ಮನ್ನು ದ್ರಾವಿಡ ಇರು ಎರೆಗಂಡ ಗೊತ್ತುಂಡ ಗೊತ್ತಿತ್ತನ ಕಮೆಂಟ್ ಪನ್ಲೆ ದ್ರಾವಿಡ ಪನ್ಪೇರು ದಾಯ ಪಂಡ ನಮ್ಮ ಅವು ಸಂಸ್ಕೃತ ಪದ ದ್ರವ ದ್ರಾವಿಡ ದ್ರವಿಡ ಇದನ್ನ ದ್ರವ ಪಂಡ ನೀರು ರಾಹುಲ್ ದ್ರಾವಿಡನುಂಡು ದ್ರಾವಿಡ ಪಂಡ ವರ್ಣ ಸನ್ನೆ ಮತ್ತು ಒಂದು ಅತ್ತಂಚ ನಮ್ಮ ದ್ರಾವಿಡಿಯರಿಂದ ಸೌತ್ ಇಂಡಿಯನ್ಸ್ ದ್ರಾವಿಡಿಯರು ಪನ್ಪೇರು ದಾಯಿ ಪಂಡ ಇಲ್ಲಿ ಸಮಾಜದ ಒಂಜಿ ಪಾಠ ನೆನಪಾಗ್ತದೆ ಭಾರತವು ಪರ್ಯಾಯ ದ್ವೀಪ ರಾಷ್ಟ್ರವಾಗಿದೆ ಪಂಡ India is a peninsular country English ಅಂಕಂಚ ಪನ್ಪೇರು ಪೆನಿನ್ಸುಲರ್ ಪಂಡದಾದ ಪರ್ಯಾಯ ದ್ವೀಪ ಪಂಡದಾದ ನಿಕುಲು ಇಂಚ ಭಾರತದ ನಕ್ಷೆ ತೂಪಾರು ಪಂಡ ಇಂಚಿಗೆ ಮೂಜಿ ಕಡೆಟ್ಲ ನೀರು ಒಂಜಿ ಕಡೆಟ್ ಮಾತ್ರ ಪಂಡ ನಾರ್ತ್ ಲ್ಯಾಂಡ್ ಭೂಮಿ ಇಪ್ಪುಂಡು ಮೂಜಿ ಕಡೆಟ್ ನೀರು ಓ ಸ್ಟೇಟ್ಲು ಉಲ್ಲನ ರಾಜ್ಯಲು ಉಲ್ಲನ ಅವು ಪೂರ ದ್ರಾವಿಡ ರಾಷ್ಟ್ರ ರಾಜ್ಯಲು ಲೆಕ್ಕ ಅಂಚ ನಮ್ಮ ಕರ್ನಾಟಕ ಕೇರಳ ತಮಿಳುನಾಡು ಆಂಧ್ರ ಪ್ರದೇಶ ಪೂರ ದ್ರಾವಿಡ ದ್ರಾವಿಡ ಒಂದು ಅಂಚ ಐಕ್ ಈ ಪಂಚಭಾಷೆ ಪಂಚಭಾಷೆ 4 ಭಾಷೆಯಲ್ಲಿ ರಾಷ್ಟ್ರ ಮಾನ್ಯತೆ ತಿಕ್ಕುದು ಅದು ನಮ್ಮ ತುಳುಕು ದಾಯಿ ತೆಗೆದಿಜ್ಜಿ ನಮ್ಮ ತುಳುಲ ದ್ರಾವಿಡ ಭಾಷೆನಿ ಅವಲ ಭಾರಿ ಪುರಾಕದ ಭಾಷೆ ನೋನಲ್ಲಿ ದಾಯಪಂಡ ನಮ್ಮ ತುಳುಟ್ಟು ಇತ್ತನಾದ ಪದಕ್ಕೂ ತುಳುತ್ತ ಪ್ರತಿಯೊಂಜಿ ಪದಲ ಬೇತೆ ಬೇತೆ ಭಾಷೆ ಎಲ್ಲ ಯೂಸ್ ಮಾಡ್ತೀವಿ ನಮ್ಮ ನಮ್ಮ ಇತ್ತ ನಮ್ಮ ನೆಟ್ಟು ಇಂಚ ಪಂಡ ಪ್ರತಿಯೊಂಜಿ ಭಾಷೆಯಲ್ಲಿ ಇಂಗ್ಲೀಷ್ ಇಜ್ಜಂದೆ ಇಚ್ಚಿ ನಮ್ಮ ಕನ್ನಡಡು ಅದನ್ನು ಮುಕ್ಕಾಲು ಭಾಗ ಇಂಗ್ಲೀಷೇ ತುಳುಟ್ಲ ಅಂಚನೆ ಪೂರ ಇಂಗ್ಲೀಷೇ ಉಂಡು ಆಂಡ ಇಂಗ್ಲೀಷ್ ಇಂಗ್ಲೀಷ್ ಅದೇ ನಾವು ಪಾತಿರೋ ತಗೊಂಡ what is your ಪುದರ್ನಿ ಗೇಮ್ಜ what is your ಹೆಸರು ಗೇಮ್ಜ what is your ನೇಮ್ದೇ ಗೇಮ್ ಅಂಚ ನಮ್ಮಂತೂ 50% ಐತೆ ಯಾನ್ ಪಾತಿರ್ನಲ್ಲ ಅಂಚನೆ ಉಂಡು ಇವತ್ತೆ ಅರ್ಥ ಉಂಡು ಐಕ್ ಕೊಡೋದು ಯಾನ್ ಪನ್ನೊಂದಿಲ್ಲ ಒಂಚೂರು ಇಂಗ್ಲೀಷ್ಲ ಸೇರ್ಸದು ದಯಪಂಡ ಶುದ್ಧ ತುಳಿ ಎಂಕ್ಲ ಬರ್ಪುಜಿ ಸತ್ಯ ಉಂಟು ಅಂಚನೆ ಶುದ್ಧ ಕನ್ನಡಲ ಬರ್ಪುಜಿ ಶುದ್ಧ ಇಂಗ್ಲೀಷ್ ಓಲ ಸರಿಯಾದ ಶುದ್ಧವಾದ ಬರ್ಪುಜಿ ಪಂಡ ಏರೆಗ್ಲ ಎತ್ತದಲ್ಲಿ ಬರ್ಪುಜಿ ಮಸ್ತ್ ಜನ ಪಂಡ ನಮ್ಮ ರಾಷ್ಟ್ರ ನಾಯಕರು ಜನ ರಾಜ್ಯ ನಾಯಕರು ರಾಷ್ಟ್ರ ನಾಯಕರು ತುಳುತ ಬಗ್ಗೆ ಬರ್ತಾರೆ ಮಸ್ತ್ ಜನ ಈ ತುಳುಕು ತುಳು ಎಣ್ಮನೆ ಪರಿಚಯದಾಗ ಸೇರ್ಸವ್ರು ಪಂಡದು ರಾಷ್ಟ್ರವ್ಯಾಪಿ ಗಲಾಟೆಲ್ಲ ಮಲ್ತೇರು ದಾಳ ಮಲ್ತೇರು 4 ದಿನ ಮಲ್ತೇರು ಬೊಕ್ಕ ಅವನು ಬಿಡಿಯರು ದಯಪಂಡ ನಮ್ಮ ಜನಕ್ಕುಲೆಗ್ಲ ಅಂಚನಿ 4 ದಿನಕ್ಕೆ ಮರಪುಣು ಅಕ್ಲೆಗ್ಲ ಮರಪುಣು ನಂಕಲ ಮರಪುಣು ಊರ ಅಂಚನಿ ಆಂಡ ರಾಷ್ಟ್ರ ಮಾನ್ಯತೆ ದಾ ಇಂದು ದಾಯ ಆಪುಜಿನ ಪಂಡ ದುಂಬಿತ್ತು ನಮ್ಮ ತುಳುಕು ಲಿಪಿ ಇಜ್ಜಿ ಇನ್ನು ಬರೆಯೋಡು ನನ್ನ ನಮ್ಮ ಕನ್ನಡೇ ಬರೆಯೋಡು ಆಂಡ ಇತ್ತೆ ತುಳುಕು ಲಿಪಿ ಉಂಡು ಅಂಡ ಲಿಪಿ ತೂನಗ ನಂಗೆ ಇಟ್ಟು ಗೊತ್ತಾಗುಂಡು ಇಟ್ಟು ಸಾಧಾರಣ ಪೂರಾ ಭಾಷೆದ ಅಂದುಲ ಉಂಡು ಅವನಿಗೆ ಅನ್ನಿಗೆ ತೊಯ್ಪಾಯತ್ತೆ ಕಡಕ ಸುರುಗೆ ತೊಯ್ಪಾಯ ಬರೆಯೋದೆಲ್ಲ ತೊಯ್ಪಾಯ ಭಾರಿ ಕಷ್ಟ ಅದನ್ನು ಸತ್ಯ ಅಂತ ಇಂಗ್ಲೀಷ್ ಅನ್ಲೆ ಅಂತ ಕಷ್ಟ ಅದ ತುಳು ಬರೆಯಾರ ಭಾರಿ ಕಷ್ಟ ಅಂತ ತುಳು ಪಾತ್ರೆ ಸುಲಭ ಬರೆಯಾರ ಮಾತ್ರ ಕಷ್ಟ ಉಂಡು ಮುಂದೆ ಅಪ್ಪನಿಗೆ ಅವರ ಬರೆಯಂಡ ಪಕ್ಕ ಒಂದು ಅಪ್ಪನ ಈಜಿ ಅದು ಮಲ್ಪಲ್ಲಿ ಅಂತ ನಾನು ದಾಯಿ ಪಂಡ ತುಳುಕು ಬೊಕ್ಕಲು ಒಂಜಿ ವಿಷಯ ಗೊತ್ತ ದುಂಬುಪುರ ಅಂದ್ರೆ ನಮ್ಮ ಊರ್ದ ಉಕ್ಕುರು ಸುಕ್ಕುರು ನಗಲು ಪುರ ಕತ್ತಾರು ದುಬೈ ಪುರ ಪೋದೊಂದು ಇತ್ತೇರು ಭಾಷೆ ಬರಂದ್ರೆ ಅಕ್ಲಿ ಅಕ್ಲು ಒಂಜೇ ಒಂಜಿ ಭಾಷೆ ಕೈ ಭಾಷೆ ಕೈ ಭಾಷೆ ಹಿಡಿಯತ್ತಲ್ಲ ಹೊತ್ತಿರ ಅಮ್ಮಲ್ಲ ದುಂಬುಂಡತ್ತೆ ಒಂಜಿ ಹಿಂದಿದ ಬೇಲದೇ ಬತ್ತಿತ್ತೆ ಎಂಗ್ಲು ಪೂರ ಹಿಂದಿ ಬಿಕ್ಕು ಬಿಕ್ಕದ ಬಾತಿರೋದು ಏನು ಮಾಡ್ತಾನೆ ಅಮ್ಮ ಸಲೀಸಾದ ಕೈ ಭಾಷೆ ಹಿಡಿಯ ಬಾತಿರೋದು ಬೇಲೆ ಮಲ್ಪೊಂದು ಇತ್ತೇರು ಅಂಚೆ ಈ ಕೈ ಭಾಷೆ ಅನ್ಕೊಂಡು ಒಂಜಿ ವಾ ಭಾಷೆ ಹಿಡ್ದಲ್ಲ ಮಲ್ಲ ಭಾಷೆ ಅಂದ್ರೆ ಬಂದು ನಿಗ್ಲೇ ಎಂಚ ಬಂದೆ ಅದು ಆಮೇಲೆ ಪಂಡ ಸಲ ಬನ್ನಿ ಸತ್ಯ ಪಂಡದಲ್ಲ ತುಳುಕು ದಾಯ ಎಂಚಂದು ಮಲ್ಪ ಇರೋದಂದ್ರೆ ಏರೆಗ್ಲ ಗೊತ್ತಾಗ್ತದೆ ನಮ್ಮ ಭಾಷೆ ಪಂಡ ನಂಗೆ ಆತು ಸಸಾರ ಹಾಕೊಂಡು ತುಲೆ ತುಳು ಪಂಡ ಏತು ಪುರಾತನ ಭಾಷೆ ಪಂಡ ಕನ್ನಡಡು ಹಳೆಗನ್ನಡ ನಡುಗನ್ನಡ ಹೊಸಗನ್ನಡ ಅಂತ ಪುರ ಉಂಟು. ಈ ನಡುಗನ್ನಡಡು ಕುಮಾರವ್ಯಾಸೆ ಗದುಗಿನ ಭಾರತ ಬರೀತದೆ ಪಂಡ ಐಟೊಂಜಿ ಪಾತ್ರ ನಮ್ಮ ಫೇಮಸ್ ಪಿಕ್ಚರ್ ಉಂಡತ್ತೆ ಕಾಂತಾರ. ಕಾಂತಾರ ನಾವು ನಡುಗನ್ನಡ, ಹಳೆಗನ್ನಡಲ್ಲ ನಡುಗನ್ನಡ. ದಯಪಂಡ ಆ ಕಾಂತಾರ ನಾವು ಈ ಗದ ಇದ್ದ ನೆಟ್ಟು ಬರ್ಪುಂಡು. ದಯಪಂಡ ಧರ್ಮರಾಜೆ ಅರ್ಜುನಡ ಪನ್ನೆರಡು ವನವಾಸದ ಟೈಮ್ ಕಾಂತಾರ ರಾಜ್ಯದ ಸಿರಿಯೇ ಸಾಕೈ ಮಗೆ ಅಂದ್ ಬೇತದಲ್ಲ ಸಿರಿ ಬೊಚ್ಚಿನಂಕ್ ನಾವು ಬೇತ ರಾಜ್ಯ ಬೊಚ್ಚಿ ಈ ಕಾಡದ ರಾಜ್ಯನೇ ಯಾವನು ಪನ್ಪುನವ ಕಾಂತಾರ ಪಂಡ ಕಾಡು ಪಂಡ ನಡುಗನ್ನಡ. ಈ ಹಳೆಗನ್ನಡ ಉಂಡತ್ತಿ ಆ ಹಳೆಗನ್ನಡ ಪೂರ್ತಿ ನಮ್ಮ ತುಳುವೆ ಎಂಚ ಪಂಡ ನಮ್ಮತ್ತೆ ಪೋದು ಬರ್ಪೇನ್ ಅಂತ ಅವಿನಿ ಹಳೆಗನ್ನಡ ಪೋದು ಬರ್ಪೆಂ ಅದೇನು ಸೊನ್ನೆ ಸೇರ್ಸನ ಪಂಡ ಅನುಸ್ವಾರ ವಿಸರ್ಗಕ್ಕೆ ಬರುತ್ತೆ ಅಂ ಅಹ ಅಂಚ ಅವು ಅಂ ಅಹ ಪಂಡ ಅದೇ ಹಳೆಗನ್ನಡ. ಅಂಚನ ನಮ್ಮ ತುಳು ಏತು ಪುರಾಕದಂತಿಲ್ಲಿ ಬೊಕ ಈ ತಮಿಳ್ದೇ ಅವಳು, ಮಲಯಾಳಡೇ ಅವಳು, ಹಿಂದಿಡೇ ಅವಳು, ಪ್ರತಿಯೊಂದೆಲ್ಲ ಅಲ್ಪ ಅಲ್ಪ ನಮ್ಮ ತುಳು ಭಾಷೆ ಅಂತ ಉಂಡು. ತಮಿಳ್ದಾಗ್ಲು ತೆರಿಯಾಂದು ತೆರಿಯಾದ ಪೋವಾನು ಅನ್ಪೇರು ನಮ್ಮ ತೆರಿಯಾಂದು ಅನ್ಪ ಏನು ಸುಗಾನು ಅನ್ಪೇರು ನಮ್ಮ ಸುಖಾನ ಅಂತ ಏನು ಹಿಂದಿಡ್ಲ ನಾನಾ ಪಂಡ ಐಕ್ ಅರ್ಥ ಮಾತ್ರ ಬೇತೆ ಬೇತೆ ಅಂಚ ನಮ್ಮ ತುಳು ಒಯ್ಟ್ಲ ಉಂಡು ನನಗೆ. ನಮ್ಮ ಇತ್ತೆ ಇಂಗ್ಲೀಷ್ ಬಾತಾ ಭಾಷೆ ಎಲ್ಲ ನಮ್ಮ ಇಂಗ್ಲೀಷ್ ಸೇರ್ಸಾವ. ಇಂಗ್ಲೀಷ್ದಾಗ್ಲಿ ಕನ್ನಡ ಪದ ಸೇರ್ಸದಾರ, ಇಂದ ತಮಿಳ್ ಸೇರ್ಸದಾರ, ತೆಲುಗು ಸೇರ್ಸದಾರ ಇಜ್ಜಿ. ಅಂಡ ತುಳು ಪದನ್ನು ಮಾತ್ರ ಹಾಕ್ಲಿ ಸೇರ್ಸ ಒಂಜ ತುಳು ಹಾಕ್ಲಿ ದುಂಬು ಹೊತ್ತು ಕೊಡು ಇದನ್ನ ಬೊಕ್ಕ ಹೊತ್ತು ಕೊಡು ಅದನ್ನು ಗೊತ್ತಿಜ್ಜಿ. ದಯಪಂಡ ನಮ್ಮ ಇತ್ತೆ ಕಾಯಿಲೆಗೆ ಸೀಕ್ ನನ್ಪ ಅವೇನು ಹಾಕ್ಲಿ ಇಂಗ್ಲೀಷ್ ಸಿಕ್ ನನ್ಪೇರು, ಪುಸ್ತಕ ಬೂಕು ನನ್ಪ ಅಕ್ಲೈನು ಬುಕ್ ನನ್ಪೇರು. ನಮ್ಮ ರಾಗುಡು ಬಂದ್ರೆ ಅಕ್ಲಂತೆ ಸ್ಲೋ ಅದು ಅದು ಫಾಸ್ಟ್ ಇಡುವಂತೇರು ಅಂಚ ದಕ್ಕದ ಬಾತೇರು ನನ್ಪೇರು. ಇಂಗ್ಲೀಷ್ ಅಂತ ದಕ್ಕದ ಬಾತೇರ್ನೇ ಪೊರ್ಲು ನಮ್ಮಲೆಕ ನಿಧಾನ ಬಾತೇರ್ನ ಬಾತೆ ತೋಜಿಸಿ ಅಂಚ ನಾನು ನಿಗ್ಲಿಗೆ ಇಂಚ ತೋಜಿ ನಮ್ಮ ತುಳುತ್ತ ಬಗ್ಗೆ ಅನ್ಬಲ್ಲೆ ದಯಮಲ್ತ ಬಲ್ಲೆ ತುಳುಕು ರಾಷ್ಟ್ರಮಾನ್ಯತೆ ಖಂಡಿತ ತಿಕ್ಕೊಡು. ತುಳು ಬಾತೆರ್ಲ ಪಾತೆರು ತುಳು ಭಾಷೆನ ಒರಿಪ ಹೋಗುದು ಅಂಡ ತುಳುತ್ತ ಅದೊಂಜಿ ಪೊರ್ಲುದ ಭಾಷೆ ಉಲಂಜಿ ನಮ್ಮ ದಕ್ಷಿಣ ಕನ್ನಡ ಅವಡು ಕಾಸರಗೋಡು ಉಡುಪಿ ಅಂಚಿದ ಒಂಜಿ ತುಷು ತುಳು ನನ್ಪುನ ಒಂಜಿ ನಮ್ಮ ಒಂದು ವ್ಯಾವಹಾರಿಕ ಭಾಷೆ ಎಲ್ಲ ಉಂಡು. ಅಂಡ ಭಾಷೆ ಬರಂದನಕಲ್ಲ ಬತ್ತ ಬೇತೆ ಬೇತೆ ಜಾತಿದಗುಲ್ಲ ತುಳುನು ಪಾತಿರುವರು ತುಳುಟ್ಟೆ ವ್ಯವಹಾರ ಮಲ್ಪೇರು. ಬೊಕ್ಕೊಂಜಿ ದಾದ ಪಂಡ ನಮ್ಮ ಅಲ್ಪ ಪ್ರತಿಯೊಂಜಿ ಜಾತಿ ಧರ್ಮ ಹಾಕ್ಲಿ ಪೂರ ತುಳು ಪಾತೆರ್ನು ನಮನೆ ನಮನೆ ಬೇತೆ ಬೇತೆ ಪಂಡ ತುಳುಟು ನಂಗೆ PhD ಮಲ್ಪೊಲಿ ಆತುಂಡು. ನಮ್ಮ ಶೆಟ್ರನಕ್ಲು ಬೇತೆ ಟೈಪ್ ಪಾತೆರು, ಗೌಡ್ರನಕ್ಲು ಬೇತೆ, ಭಟ್ರನಕ್ಲು ಬೇತೆ, ಶಿವಳ್ಳಿ ಬ್ರಾಹ್ಮಣರ ಬೇತೆ ಟೈಪು, ಬೊಕ್ಕ ಮಂಡೆ ಗೌಡ್ರನಕ್ಲು ಒಂಥರ ಬೇತೆ, ಜೈನರ್ನ ಬೇತೆ, ಪಂಡ ತುಳುಟ್ಟುಲ ನಾನ ನಮ್ನಂಡು ಈ ಕುಡ್ಲ ಉಡುಪಿದಾಗಲೂ ಅಂತ ಸೇಮ್ ಮಾತೆರ್ರ ಪಾತೆರ್ನ. ನಮ್ಮ ಈ ಬೆಳ್ತಂಗಡಿ, ಬಂಟ್ವಾಳ, ಪುತ್ತೂರು ಬೊಕ ಸುಳ್ಯ ಪೂರ ಒಂಥರ ಚೇಂಜ್. ಪಂಡ ಜಾತಿ ಜಾತಿ ಬೇತೆ ಬೇತೆ ಭಾಷೆ ಬರ್ತಿರು. ಎಂಕ್ಲು ಪೂರ ಯಾವು ಯಾವು ಇದನ್ನ ಯಾರು ನಲ್ಪ ಬಚ್ಚಿನ ಅವೇನೇ ಗೌಡ್ರನಕ್ಲು ಬರು ಎತ್ತರು ಇಂಚಿನ ಪೂರ ಪನ್ಪೇರು. ಪಂಡ ನಮ್ಮ ಇಂಚಿದ ಪೂರ ಮೂಡಾಯಿದ ತುಳು, ಮೂಡಾಯಿದ ಮೂಡಾಯಿದಕ್ಲು ಉಂದೇ ಪನ್ಪುಂಡು. ನಮ್ಮ ತುಳುಲು ಅಂತ ಮೋಡಿ ಅದು ಉಪ್ಪುಂಡು. ಉಡ್ಲ ಉಡುಪಿದ ಅಂಚಿದ ತುಳು ಅಂತ ಚೇಂಜ್ ಇಪ್ಪು, ನಮ್ಮಂತೆ ಚೇಂಜ್. ನಮ್ಮ ಅಂತ ಮೋಡಿ ಅದು ಪಾತೆರ್ನಲ್ಲ ಇತ್ತೆ ಪೂರ ಊರು ಕೇರಿ ಪೂರ ತಿರುಗದು ಮೋಡಿ ಬೋದು ಮೋಡಿಫೈ ಮಲ್ತೊಂದು ಅವೇನು ಅಂಚ ಪೂರಲ ನಂಗೆ ಅವೇ ಬರ್ಪುಜಿ. ಜಿಂತರ ಮಸ್ತ್ ಮೋಡಿ ನಮ್ಮ ಭಾಷೆ. ಅಂಚ ಈ ತುಳುತ ಬಗ್ಗೆ PhD ಮಲ್ಪೊಲಿ ಯಾನು ಪನೊಂದುಲ್ಲೆ. ಪ್ರತಿಯೊರಿನಲ ಒಂಜಿ ಒರಿ ಒರಿಯನ ಜಾತಿ ಧರ್ಮದ ನೆತ್ತ ಬಗ್ಗೆ ಪಾತೆರು ತುಳುತ ವರ್ಡ್ಲಿನ್ ಪೂರ ಒಂಜಿ ಸೇರ್ಸದು PhD ಮಲ್ಪೊಲಿ. ನಿಗ್ಲೆ ಇಂಚ ದಯಮಲ್ತು ಎನ್ನ ವಿಡಿಯೋ ಇಂಚಾದನ್ನು ದಯಮಲ್ತು ಕಮೆಂಟ್ ಮಲ್ಪೊಲಿ. ಅಂಚನೆ ಹೊಸಬೇರಾದಿತ್ತು ದಯಮಲ್ತು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಂದು ವಿಡಿಯೋ ತೂಯಿನ ಧನ್ಯವಾದ.